ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಎಂಚೊಲ್ಲರ್ ಮಾತೆಲ್ಲ ಸೊಪ್ಪೆಲ್ಲಪ್ಪನೆ ನಿನ್ವೆ ಎದುರಿನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿ ಜರ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆಪ್ಪನು ನೀನಿತ ವೀಡಿಯೋ ನಾನು ಶುರು ಮಂತೊಂದುಲ್ಲೆ ಇಂಕುಲ್ಲ ಊರು ವಾರ ಪಿದಾಡ್ದಾಂಡ್ ದಾದ ಪಂಡ ವನಸ್ಪುರ ಅಂಡ್ ಕಾಂಡ ಅಡಿಗೆ ಮಲ್ತಿದ್ದೆ ತೆತ್ತಿದ್ದ ಫಸ್ಟ್ ಹೋಗ ನೊಪ್ಪು ಮಲ್ತಿದ್ದೆ ಅಂಚ ಮಧ್ಯಾಹ್ನದ ವನಸ ಅಂಡ್ ಟಿಫಿನ್ ಲವ್ಯ ಪತ್ತೊಂಡೆ ಚಪಾತಿ ಪೂರ ಪಂಡ ಹಿಂಗೆ ತಿಂದಿಲೆಕ್ಕ ಹಬ್ಬುಜಿ ಅದಕ್ಕೋಸ್ಕರ ದುಂಬಂಡಲ ನಡಪ್ಪಿದೆ ನಾನು ಇನ್ನೆರಡು ವನಸೆ ಪತ್ತೊಂದು ಎಂದೆ ಇತ್ತ ಅದಕ್ಕೋಸ್ಕರ ನನ್ನ ಟಿಫಿನ್ ಪೂರ ರೆಡಿದಿದ್ದೆ ಎಲ್ಲ ಟಿಫಿನ್ ಓಳು ಜಿಯನ್ನ ಟಿಫಿನ್ ಅಂದರೆ ಜನಕ್ಕೂ ಬೇತೆ ಬೇತೆ ಪತ್ತೊಂಡು ಅದಾದ ಪಂಚ ಪ್ಲೇಟ್ ಪತ್ತು ನೋಡು ಅವು ಪೂರ ಮಗಜ್ ಮರಿಕೊಂಡದೆ ಅಂಚ ಜಿಯಾನ್ ಲಕ್ಕಲೆ ಜಿಯಾನ್ ಜಿಯಾನ್ ಲಕ್ ಮೂಲು ಇಡಲ್ಲ ಇರಲ್ಲ ಇಷ್ಟು ಊರು ಹೋಗ್ಬೇಕು ಜಪ್ಪ ಅಡ್ಚ ಇಡಲೆ ಬೇಗ ಬಲ್ಲೆ ಜಿಯಾನ್ ರೈ ಹಾಯ್ ಬನ್ ಮುಂದಿಲ್ಲ ಬಿಜಿ ಇಲ್ಲ ಮೊಬೈಲ್ ತೂಪಿನೆಟ್ಟು ಬಿಜಿ ಇಲ್ಲೇ ಮೊಬೈಲ್ ಕೈ ಇಟ್ಟು ತಿಕ್ಕೊಂಡ ಬೊಕ್ಕ ಪುರ್ಸತ್ತಾಪಚ್ಚು ಪಾತೆರ ಜಿಯಾನ್ದು ನನ್ನ ಟಿಫಿನ್ ಅವು ಒಂದು ದಿಯಾರುಂಡು ಆಂಡ್ ಪದ್ರಾಡರಿಗೆ ಪಿದಾಡೋಡು ಗಿತ್ತ ಪದ್ರಾಡರೆ ಅವು ಬರ್ತೇನೆ ನನ್ನ ಜಿಯನ್ನ ಪೊಪ್ಪೊಂಜಿ ಪಿದಾಡ್ರುಂಡು ಬೊಕ್ಕ ಕೊಡದೆ ವೀಡಿಯೋಡು ಅಂತೇನೆ ಗೊತ್ತಿಜ್ಜಿ ಯಾಲ್ಲ ಜಿಯಲ್ಲ ರೆಡ್ ಜನನೆ ಪೋಂದಿಲ್ಲ ಜಿಯನ್ನ ಪೊಪ್ಪ ಬರೋಂದಿಜ್ಜಿ ಅದಾದ ಬಣ್ಣ ಇಂಕಲ್ನೆಲ್ಲ ತಾತ್ಕಳ್ದಿರ್ತೇನೆ ಹಿಡ್ದಾತ್ರ ಅರೆಗ್ಲ ರಜೆ ಪೂರ ದಾಲಿ ತಿಕ್ಕುಜದೆ ಅಂಚದ ಯಾಲ ಜಿಯಲ್ಲ ಪೋಂದಿಲ್ಲ ಬೊಕ್ಕ ಏನ ಪಂಡ ಪಂಡ ಇಂಕಲ್ ದುಂಬೆ ಪ್ಲ್ಯಾನ್ ಪಾಡ್ದುಂಡ ಹಾಂ ಒಟ್ಟಿಗೆ ಹೋದಿತ್ತು ಅಂಡ ಎಂಕ್ಲ ಪೋಪುನು ಗುರ್ಚಿತ್ತೇನೆ ಬೊಕ್ಕ ತಾತ್ಕಳ್ಳ ಟಿಕೆಟ್ ಇರ್ತನತೆ ಹಂಚ ಅರೆಗ್ಲ ಮನಸ್ಸಿಜ್ಜೆ ಎರಡು ಜನ ನೇನು ಕಡಪುರ ಅಡದಾನ ಅಲ್ಪೊಂಚು ಜಿಯಾನ್ಗೋಸ್ಕರ ಇತ್ತೆ ಪೋಡ ಹಾಪುಂಡತೆ ಅಂಚ ಇಂಕ್ಲೇನು ಟ್ರೈನ್ ಮುಟ್ಟ ಬಿಟ್ರೆ ಬರ್ಪೇರು ಬೊಕ್ಕ ಪೊಪ್ಪ ಬರ್ಪೇರು ಅಲ್ಪ ಅಂಚ ದಾಲಿಜ್ಜಿ ಪೋಯ್ ಸರ್ತಿ ಪೋತೈತೆ ಅಂಚ ಈ ಸರ್ತಿಲ್ಲ ಪೋಲಿಂದ ಧೈರ್ಯ ಉಂಡು ಬೊಕ್ಕ ನಮ್ಮನೆ ಅಂತ ಕಲ್ತಂಡೆ ಇಟ್ಟೆ ವಾರ ಬರ ಅಂಚ ಬೊಕ್ಕೇನಪ್ಪ ಕಂಡೆ ಹೆಚ್ಚ ಲಗೇಜ್ ಪುರದಾಲ ಪತ್ತು ಜೊತೆ ಅಂಚೊಂಚೂರು ಆತ ಟೆನ್ಷನ್ ಹಾಕುಜಿ ಬೊಕ್ಕೇನ ಪಂಡ ಜಿಯಾನದು ಅಂಚ ಸಮ್ಮಲ್ಲೋಡು ಆತೆ ಮಲ್ಲ ಪೂಕುರಿಗೆ ಇಟ್ಟೈತೆ ಅಂಚ ಬೊಕ್ಕ ಮಸ್ತ್ ಜನ ಇಲ್ಲ ನಾನೆಪ್ಪ ಜಿಯನ್ನ ಪೊಪ್ಪ ಬಗಿಜ್ಜಿ ಅದಂದು ಅವೇ ಇಂಕುಲಿ ಅರ್ಜೆಂಟ್ ಇಡ್ತಿದ್ದಾಡ್ನಿ ಅಂಚ ಅದು ಅರೆಗೆ ಬರ್ರಾಯ್ಜಿ ಅಂಚ ಕೆಲಸ ಪೋಪನಕ್ಲೆ ಗೊತ್ತಿಪ್ಪು ದಾದ ಪಂಡ ಹಾಕ್ಲೆಗ್ ಕೇನ್ಯಪ್ಪ ರಜೆ ಪೂರ ತಿಕ್ಕುಜಿ ರಜೆ ಬೋಂಡ ಸಾಧಾರಣ ದುಂಡೆ ಪಂಡವಲ್ಲ ಜಿಯನ್ನ ಪೊಪ್ಪನಕ್ಲೆಗಂತೂ ಅಪ್ಪ ರಜೆ ತಿಕ್ಕುಜಿ ಅಕ್ಕಲ್ಲಿ ಈ ಟೈಮ್ ಪೋಡೆ ಹಾಕೊಂಡು ಕೆಲಸವು ಅಂಚ ತೂಕ ಬೇರೆ ತಂಡ ನೆಕ್ಸ್ಟ್ ಒಟ್ಟಿಗೆ ಪೋಯಿಂದು ಅಂಚ ಅರೆ ಮನಸ್ಸುಂಡು ಬರ್ರ ದಾದ ಮಲ್ತಿನದೆ ಇಂಕುಲನೆ ಟಿಕೆಟ್ ಕೋಡದೆ ಎತ್ತದು ಇನ್ನು ಅವಳ ತಾತ್ಕಾಲ ತೆಪ್ಪುನದೆ ಟಿಕೆಟ್ RAC ಇರ್ತಂಡೆ ಅಂಚ ಇತ್ತ ಕನ್ಫರ್ಮ್ ಮಾಡು ಒಂದು ಟೆನ್ಷನ್ ಇರ್ತಿದ್ದೆ ನಾನು ಅಂಚ ಏನಿತ್ತು ಮನಸ್ಸು ಮಾಡ್ತೇನೆ ಮನಸ್ಸು ಇರ್ತದೆ ತುಂಬ ಸೆಕೆ ಆಗ ಒಂದುಂಡು ಯಾವುದೇ ಅಡ್ರೆಸ್ ಬರಜಿ ದುಪ್ಪಟ ಬರ್ತದೆ ದುಪ್ಪಟ ಬೋಡ ಅದಕ್ಕೋಸ್ಕರ ಪೂಜಾಲ್ ಸೂರ್ಯ ಉಂಡು ಸೈ ಅಡಿಯಲ್ಲಿ ಕರ್ತಾರೆ ಬರ್ಚಿದಿತ್ತೆ ಅವೇ ಯಾವ ಅಂಚಲ್ಲ ಟ್ರೈನ್ ಪೂರ ಹಾಳೆ ಹಾಕೊಂಡು ಅಂಚ ನನ್ನ ತೂಕ ಫೋನಾಗೆ ಎತ್ತು ವೀಡಿಯೋ ಮಲ್ಪರ ಹಾಕೊಂಡು ಬೇಗನೆ ತಗೊಂಡಿದ್ದೇನೆ ಲೇಟ್ ಆಗ್ತದೆ ಅದಕ್ಕೋಸ್ಕರ ಅವು ಬೇಕಲ್ಲ 5 ದಿವಸ ಯಾರು ಕೈಗೆ ತಾಗು ಅಜಯ್ నా ఫ్రెండ్ ఆ వ్యక్తుల खाना बोलिए खाना बोलिए ನಿಕ್ಕೆ ಗಡಿ ಬಂತ ಗಡಿ ಗಡಿ ಪೋಡ್ಚಿ ಹಾಂ
ಏನ ಪಪ್ಪ ಚಪ್ಪೆಲೆ ಇಂಕ ಕೋಪನ ತೈ ಬರ್ಬಾರ ಇರ್ಲ ಬರ್ಬಾರ ರುಚಿ ಪಪ್ಪ ವರಡ ಬುಚ್ಚ तिथे तुम्हाला मिळतील उचित व्याजदर सोपे बँकिंग आणि असा एक साधन जो प्रत्येक पगाराच्या सुरुवात పప్ప నిన్నుజా ఓలు ఎన్ను నేను ఇది మస్తీ అనుకోనా ఇక ఖాళీ ఉంటుంది సీట్ చీరలు ఇచ్చారు నాన్న బరోడా అయితే నాన్న రష్ కదా పండితే సీట్లకి జాగ్రత్త రష్ ఉంది టికెట్ తెరుకున్నాక పన్ను ఏంటది అన్న ಬೊಂಬಾಯಿದಲ್ಲ ಸರಿ भेल वाला भेल भेल
बॅग लेन करून मी काढतात ते देणार तुम्ही ब्रँड कुत्ता खाई कुत्ता मत अरे खर्चे तो देख के ఏనా నేను సాధారణ పడితే తందిల్లా ఎంతో వచ్చిందా మజా ఆపుతుంది ಫ್ರೆಂಡ್ಸ್ ನಮ್ಮ ಕಾಂಡ ತಿಕ್ಕದ ಸರಿ ಮಲ್ಪರ ಆಯ್ತು ಕೊಂಡಲ್ಲಿ ಫ್ರೆಂಡ್ 4 ಜನ ಕುಲ್ಲರ್ ತಿಕ್ಕಡತ್ತೆ ಸೀಟೆಡ್ ಅಂಚಾದ ఇంకొక కాండ కాకుండా వీడియో చెప్పాలి జాగ చెప్పారు అప్పుడు చెప్పి పెరిగి వెళ్ళకపోతుంది మన జాగ సరిగ్గా పప్పనకల్లా పెట్టిదాడే రాజారు ఇక్కడ పెట్టకుండా ట్రైన్ ఎడమ కాలు ముట్టబడి కొంచెం ఆచార పెట్టిదాడి అట్లా సరే అట్లా ಒಂದು ಏಳು ಜನ ಅಂತ ಬೋರ್ಡು ट्रैन ಕೊಂಡಾತ ಇದ್ದೇನಂತ ಟ್ರೈನ್ ಬಿಟ್ಟಾಂತ ಅವು ಹೋಗ್ಬೇಕು ನಿಜವಾಗಿದ್ದಾನೆ
ಚಟ್ನಿ ಅವು నీకు కూడా పూరి కూడా దేతాನೆ ఇట్ట ಅಮ್ಮ ಒತ್ತೀರೇನ ಲಗೇಜ್ ಕೊನಾರ ಜಿ ಅಂತಲೆ ಮುಲ ಬಲ್ಪುನ್ ಅದಲ್ಲಿ ಏತು ಗುಜ್ಜ ಹಾಲದು ಬೂರ್ದುಂಡು ತಿನ್ಪು ನಕಲೇರ್ಲೆ ಅಮ್ಮ ಮುಲ್ ತಿನ್ಪು ನಕಲೇರ್ಲೆ ಇಜ್ಜ ಅಂದು ಗುಜ್ಜ ಎನ್ನಮ್ಮ ಅಂತುಲೆ ಮಗಲೇನು ಮೂಲೆ ಬಿಡ್ದು ಹೋಗ್ತೀರು ಪುಲ್ಲಿ ಇಲ್ಲೇ ತೊಂಪು ಒಂದು ಲೇರು ತುಲೆ ಅರ್ಧ ಸಾದಿಗೆ ಬೈದೇರಿನಿ ಎಂಕುಲಿಚಿನ ಇಲ್ಲದ ಅಲ್ಪ ಪಿರಾವಡು ಪೋಪುನತೆ ದಾದ ಬಂಡ ಅಲ್ಪ ಮಸ್ತ್ ಕಲ್ಲು ಕಲ್ಲೆಲ್ಲ ಉಂಡು ಬರ್ಸಪುರ ಬತ್ತು ಪೋತುನತೆ ಅಂಚ ಈ ಟೈಮ್ ಪೋಪುನ ಸರಿ ಅತ್ತವು ದಾದ ಬಂಡ ರೋಡು ಸರಿ ಇಜ್ಜತೆ ಅಂಚ ಐಕೋಸ್ಕರ ಎಂಕುಲು ಇಲ್ಲದೆ ಎದುರು ತಲ್ಪನೆ ಜತ್ತನೆ ಇಂಕಂತ ಸಾಕಾದು ಪೋತುಂಡು ಕುಕ್ಕು ಪೂರ ತುಲೆನ್ನೆ ಕೈಟು ಕುಕ್ಕು ಜಿಯನ್ನ ಬ್ಯಾಗನ್ನು ಪತ್ತೊಂದು ಸ್ಕೂಲ್ ಬ್ಯಾಗ್ ಉಂಡತೆ ಆಯನ ಪೂರ ವಸ್ತಿ ಜಿಂಡ ಎನ್ನ ಬ್ಯಾಗ್ ದಿಂಡ ಗಡಿ ಗಡಿ ಪಾಡ್ದೆ ಕೈಯಂದು ಒಂದು ಏನು ಆಯನ ಬ್ಯಾಗನ್ನು ಬೇತೇನೆ ಪತ್ತೊಂದು ಏನು ರೆಡ್ ಕುಕ್ಕು ಪತ್ತೊಂದೆ ಫೋನಾಗನೆ ಬೇತೆ ಕುಕ್ಕು ಎಲ್ಲಿಯ ಕುಕ್ಕು ಅಂಚ ಏನು ಮುಸುಂಟು ಆತಂತಲ್ಲ ಇಂಚ ಆದು ಪೋತು ಒಂದೊಂದು ಸಾಕು ಬಂದು ಈತ ಸಾಕಾಪುಜಿ ಮಸ್ತ್ ಸಾಕ ಒಂದುಂಡು ಅಂಚ ಎಂಕ್ಲೇನ ಕಿನ್ನಿಲ್ನ ತೂವರುಂಡು ಫಸ್ಟ್ ಟೈಮ್ ತೂಪುನತೆ ನಮಗೆ ದಿನ ಬಾಲೇನ ತೂಕೈತೆ ಆಯಲ್ಲ ಇನ್ನು ಮಲ್ತೊಂದಿಲ್ಲ ಎಂಕ್ಲೇನ ಕಿನ್ನಿ ಜಿಯಾನಾಗಿತ್ತೆ ಅನ್ ಬೊಡ್ಚೆ ಅತ್ತೆ ಅಮ್ಮ ಆಯ್ಕೆ ಅನ್ ಬೋಡ್ರಾನೆ ಬೊಡ್ಚಲ್ಲ ಪೋದಾಂಡೈ ಆಯ್ ಕ್ಯಾರ್ಲೆಜ್ಜಿ ಅಲ್ಲ ಅಜ್ಜಿ ಅನ್ನ ಫ್ರೆಂಡ್ ಕಾತುಕುಲ್ದೆ ನಾನು ಸರಿ ಅಣ್ಣ ಅಜ್ಜಿಗಿಲ್ಲ ಪುಲ್ಲಿಗಿಲ್ಲ ಪಾತೇರೊಂದು ಪೋಪುನ್ ಅಲ್ಲ ರಕ್ಷನ್ ಪಾರೆ ಬತ್ತೆ ಜಿಯಾನ ರಕ್ಷನ್ ಪಾರ್ದೆ ಬತ್ತೆ ಆಯ್ ಗೊತ್ತಿತ್ತಂಡ ರಕ್ಷಾನ್ಗೆ ಜಿ ಅನ್ನ ಫ್ರೆಂಡ್ ತಲೆ ಓ ಉದಂತೊಂದಿ